ಹಾಯ್ ಗುಡ್ ಮಾರ್ನಿಂಗ್ ಮಾತ್ರೆಗ್ಲ ಯಾನಿ ಅನ್ನ ಅಮ್ಮನ ಇಲ್ಲಾಗ ಬೈದೆ ಬೊಕ ಮುಲ್ಪ ಕೇಯ್ಲ ಕೊಯ್ಯೊಂದುಲ್ಲೆ ರಂಜರ್ನಿ ಕಲೆಗೆ ಅವನ್ನ ಶೇರ್ ಮಲ್ಪೆ ಅಂಚೆನೆ ಬೊಕ ಎನ್ನ ಚಾನಲ್ಗೆ ಫಸ್ಟ್ ಟೈಮ್ ತುಪ್ಪಿನಿಂದ ಸಬ್ಸ್ಕ್ರೈಬ್ ಮಲ್ಪೆ ಅಂಚನೆ ಲೈಕ್ ಮಲ್ಪೆ ಕಮೆಂಟ್ ಮಲ್ಪೆ ಬೊಕ ಶೇರ್ಲ ಮಲ್ಪೆ ಕೋಡೆ ರಾತ್ರಿ ಮಸ್ತ್ ಬರ್ಸ ಬೈದಿತ್ತನತೆ ಅಂಚ ಅದು ನೀರ್ಲ ತೋಡುಡು ಬಾರಿ ಫಾಸ್ಟ್ ಅದು ಪೋಂದುಂಡು ಬರ್ಸ ಬತ್ತಂಡ ಕೊಯ್ಯರೆಗ್ಲ ಬಂಗಾಪುಂಡು ಮಷಿನ್ ಹಿಡ್ ಕೊಯ್ಪುಜೆರ್ ಚೇನಿ ದೆಂಬು ಕಾಯ್ದಿನ ಒಂತೆ ಚದು ಕೇಯ್ ಕೊಯ್ಯರೆ ಶುರು ಮಲ್ದೆರ್ ಮರ ತನ್ನಡುಟ್ ಮಸ್ತ್ ಎಡ್ಡೆ ಗಾಳಿ ಬರೊಂದುಂಡು ಯಾನ್ ವಾಯ್ಸ್ ಓವರ್ ಕೊರಡಾಂಡು ದಾಯಕ್ ಪಂಡ ಮಷೀನ್ ದ ಸೌಂಡುಡು ಯಾನ್ ಪಾತೆರ್ದ್ ದಿನ ಕೇಂದಿತ್ತಿಜಿ ಅಂಚಾದ ಯಾನ್ ಕುಡರ ವಾಯ್ಸ್ ಓವರ್ ಕೊರೊಯ್ಯೆ ಮರ ಪೂರ ಉಂಡತೆ ಎಡ್ಡೆ ಗಾಳಿ ಬರೊಂದುಂಡು ಒಂದು ಬೈಲ್ದ ವಿಡಿಯೋ ಪೂರ ತೂಯರೆ ನಿಂಗ್ಲ ಇಷ್ಟ ಆದ್ ಇಪ್ಪುಂದೆನ್ವೆ ಒಂಜಿ ಇಷ್ಟನ ಲೈಕ್ ಮಲ್ಪ್ಲೆ ಚೆನ್ನ ವಿಡಿಯೋ ಕಂಟಿನ್ಯೂ ತುಲೆ ಯಾನಿನಿ ನಮ್ಮ ಒಂಜಿ ತುಳುನಾಡದ ಓಲ್ಡ್ ರೆಸಿಪಿ ನಿಗನ್ನೊಟ್ಟು ಶೇರ್ ಮಲ್ಪರುಲ್ಲೆ ಕಡ್ಲೆ ಬಜಿಲ್ ದುಂಬು ಪೂರ ಒಂದು ಜಾಸ್ತಿ ಫೇಮಸ್ ಆದಿತ್ತಂಡು ಇದಂತೆ ಕಮ್ಮಿ ಆತಂಡು ಆಂಡ ಅವೆನ್ ಎಂಚ ಮಲ್ಪುನು ಪನ್ಪೆ ಏನು ಕೋಡೆ ಕಡ್ಲೆನ ಇದ್ದೆ ನೀರುಡು ಪಾಡ್ದು ಕಡ್ಲೆ ಶೋಕುಡು ಬುದುಲ್ದುಂಟುಲೆ ಒಂದು ಹೊರತ ನೀರು ಅರ್ತನು ಏನು ಅರ್ತದ ಕುಕ್ಕರ್ ಪಾಡ್ದು ಕೂಡ ನೀರು ಪಾಡ್ದು ಬೆಯ್ಯರದ್ದಿ ಒಂದುಲ್ಲೆ ಈತನಿಗೆ ರುಚಿಗೆ ಬೋಡನೈತು ಉಪ್ಪುಲ ಪಾಡ್ದು ಒಟ್ಟಿಗೆ ಬೆಯ್ಯರದಿಪೆ ಕಡ್ಲಿನ ಒಂಚಿ 2 ಸಿಟಿ ಕುಕ್ಕರ್ಡ್ ಬೇಯ್ಪಾವೆ ಅದ ಬೇಗ ಬೇಯ್ಪುಂಡತೆ ಬಂದು ಈತೆ ಕಡ್ಲೆ ಬೇಯ್ತು ರೆಡಿ ಆತಂಡು ಒಂಜಿ ಬಾಣಲೆಗೆ ಒಂಜಿ 2 ಸ್ಪೂನ್ ದಾತು ತಾರೆದ ಎಣ್ಣೆ ಪಾಡೊಂದೇನು ನೆಕ್ ಚೂರು ಎಣ್ಣೆ ಬೆಚ್ಚಾಯಿ ನೆಕ್ ಸಾಸಿಮಿ ಪಾಡೊನ್ವೆ ಬೊಕ ಒಂತೆ ಬೇರ್ ಸೊಪ್ಪುಲ ನೆಕ್ ಪಾಡ್ವೆ ಒಗ್ಗರಣೆಗೆ ಒಗ್ಗರಣೆ ಕಾಯೊಂದು ಬತ್ತುಂಟುಲೆ
ತಾರಾಯಿ ಒಂದು ಬೆಲ್ಲ ಪಕ್ಕ ಮಸಾಲ ಕಡಲೆ ಮಸಾಲಕ್ಕೂ ಜೀರಿಗೆ ಚೂರು ಕೊತ್ತಂಬರಿ ಮುಂಚಿ ಪೊತ್ತುದು ಪೊಡಿ ಮಲ್ತದಿತ್ತಿನ ಅವೇನು ಒಗ್ಗರಣೆಗಿತ್ತೆ ಪಾಡೊಂದುಲ್ಲೆದುಲೆ ಪಾಡ್ದು ಮಿಕ್ಸ್ ಮಲ್ಪುವೆ. ಮಿಕ್ಸ್ ಆವೊಂದು ಬತ್ತುಂಡು ಇತ್ತೆ ಅನ್ನನೆಕ್ ಬೇಯ್ಪದಿನ ಕಡ್ಲೆನ್ ಪಾಡೊಂದುಲ್ಲ. ಮಸಾಲ ಅನ್ನು ದುಂಬೆ ರೆಡಿ ಮಲ್ತು ದೀತೆ ಒಂಜಿ ಅರ್ಧ ಸ್ಪೂನ್ ದಾತು ಜೀರಿಗೆ, 1 ಸ್ಪೂನ್ ದಾತು ಧನಿಯಾ ಕೊತ್ತಂಬರಿ ಬೊಕ್ಕ ಒಂಜಿ ಐನಾಚಿ ಬ್ಯಾಡ್ಗಿ ಮುಂಚಿನ ತಾರೆದೆಣ್ಣೆಡೆ ಪೊತ್ತುದು ಪೊಡಿ ಮಲ್ತು ದೀತಿನ ಮಸಾಲಾವು ಮತ್ತೆ ಕಡ್ಲೆ ಪಾಡ್ದಾಯಿ ಬೊಕ್ಕಲ ಸರಿ ಮಿಕ್ಸ್ ಮಲ್ತೊನ್ವೇನು. ಯಾನು ಏಪಲ ಬಜ್ಜಿಲಿ ಕಡಲೆ ಇಂಚ ಮಲ್ಪೊಡಾಕಿ ಪೊಡಿ ಮಲ್ತದ್ದು ದೀಪೆ ಅವು ಬೇಗ ಅರ್ಜೆಂಟಿಗೆ ಬೇಗ ಆಪುಣ್ ಬಂದು ಕಡ್ಲೆ ಬೊಕ್ಕ ಒಂದು ಬಜ್ಜಿಲ್ ಮಸ್ತ್ ಪಂಡ ಮಸ್ತ್ ಎಡ್ಡೆ ಹೆಲ್ತ್ಗ್ಲ ಮಸ್ತ್ ಎಡ್ಡೆ ಕಡ್ಲೆ ಕಾಂಡೆದ ಒಂಜಿ ಬ್ರೇಕ್ಫಾಸ್ಟ್ಗೆ ಒಂದೇನು ತಿನ್ನೋಳು ಭಾರಿ ಎಡ್ಡೆ ರೆಡಿ ಆಣ್ತುಲೆ. ಇತ್ತೆ ಯಾನು ಬಜ್ಜಿಲ್ಗೆ ಒಗ್ಗರಣೆ ದೀಪೆ 1 ಸ್ಪೂನ್ ದಾತು ತಾರೆದೆಣ್ಣೆ ದೀತೆ ಎಣ್ಣೆ ಚೂರು ಬೆಚ್ಚಾಯಿನೆಕ್ ಸಾಸಿಮಿ ಪಾಡೊಂದುಲ್ಲೆ ಫಸ್ಟ್ ಸಾಸಿಮಿ ಕಾಯ್ದಾಯಿ ಬೊಕ್ಕ ನೆಕ್ಕಿ ಅನ್ನುವಂತೆ ಉರ್ದ ಬೇಳೆ ಪಾಡುವೆ 1 ಸ್ಪೂನ್ ದಾತು ಉರ್ದ ಬೇಳೆ ಪಾಡುವೆ. ಉರ್ದ ಬೇಳೆ ಒಂಚೂರು ಕಾಯೋಡು ಇತ್ತೆನಕ್ಕೆ ನಾನು ಬೇರ್ ಸೊಪ್ಪು ಪಾಡುವೆ. ಬೊಕ್ಕ ಒಂಜಿ ಕೆಂಪು ಮುಂಚಿ ಬ್ಯಾಡಗಿ ಮುಂಚೆ ಪಾಡಿಯೆ ಒಗ್ಗರಣೆಲ್ಲ ರೆಡಿ ಆನ್ ಬತ್ತುಂಡು. ಇಂಚಿಡು ಒಂಜಿ ತೋಪು ದೀತೆ ತುಲೆ ಆ ತೋಪುಗು ಮಸಾಲ ಪಾಡೊಂದುಲ್ಲೆ. ಯಾನು ಕಡ್ಲೆಗೆ ಹೂವು ಮಸಾಲ ಪಾಡ್ದೆ ಅವೇ ಮಸಾಲ ಬಜ್ಜಿಲ್ ಮುರೆ ಪರಗ್ಲ ಪಾಡ್ನು. ಬ್ಯಾಡಗಿ ಮುಂಚಿ ಕೊತ್ತಂಬರಿ ಒಂಜಿ ಚೂರು ಜೀರಿಗೆ ಪಂಡತೆ ಅವೇನೆ ಲಾಯ್ಕಡೆ ಎಣ್ಣೆಡು ಪೊತ್ತುದು ಪುಡಿ ಮಲ್ತೀತಿನ ಮಸಾಲ ಒಂದು ಇತ್ತೆನೆಕ್ ತಾರಾಯಿ ಪಾಡುವೆನು. ಪಕ್ಕ ತೀಪೆಗ್ ಬೋಡಿ ತಿನ್ನತ್ತು ಬೆಲ್ಲ ಪಾಡೊಂದುಲ್ಲೆ. ಕಡ್ಲೆ ಬಜ್ಜಿಲೆ ಅರ್ಜೆಂಟ್ಗೆ ಆಪಿನ ಒಂಜಿ ರೆಸಿಪಿ ತುಲೆ ಅಂಚನೆ ಒಗ್ಗರಣೆ ಐತೆ ಒಂಚೂರು ಚಪ್ಪೆ ಒಂದು ಬೈದನು ಒಂದೆನ್ನ ನೆಕ್ಕೆ ಪಾಡೊಂದುಲ್ಲೇನು. ಯಾನು ಬಜ್ಜಿಲು ಒಗ್ಗರಣೆ ತೆಕ್ಕ ಒಂಚೂರು ಎಣ್ಣೆ ಜಾಸ್ತಿ ಪಾಡ್ದೆ ಅದಕ್ಕೆ ಪಂಡ ಬಜ್ಜಿಲು ಅಂತ ಡ್ರೈ ಇಪ್ಪುಂಡತಿ ಅದಕ್ಕೋಸ್ಕರ ಎಣ್ಣೆ ಮುರೆ ತಾನಕ ಲಾಯ್ಕ್ ಹಾಕೊಂಡು ಒಂಚೂರು ಎಣ್ಣೆ ಪಂಡ 1 ಸ್ಪೂನ್ ದಾತು ಪಾಡ್ದೇನು ಸರಿ ಮಿಕ್ಸ್ ಮಲ್ತೊನ್ಗ ಒಂದೇನು. ಏಪಲ ಅರ್ಜೆಂಟಿಗೆ ಬೋರ್ಡ್ ಅಂಟ ನಮಗೊಂದು ರಪ್ಪ ಒಂದೊಂದು ಸರ್ತಿ ನಮ್ಮ ಏನೆಲ್ಲ ತಯಾರು ಮಲ್ತಿದ್ದೀಪೋ ಕರೆಂಟಿಗೆ ಪೂಜಿ ಕಡೆಯವರೆಗೆ ಪಿನಿ ಆಜಿಂದ ಅಂಟ ಇಂಚ ರೆಡಿ ಮಲ್ತಿವಲ್ದ ಅದಕ್ಕೆ ಪುಡಿ ಮಲ್ತಿದ್ದೆ ದೀಪೆ ಒಂದು ಮಿಕ್ಸ್ ಆಣ್ತುಲೆ ನೆಕ್ ಬಜ್ಜಿಲ್ ಪಾಡೊಂದುಲ್ಲೇನು. ಏನು ತೆಳುತ ಬಜ್ಜಿಲ್ಗೆ ತೊಂದೆ ನಮ್ಮ ಮುರೇಪುನ ಬಜ್ಜಿಲ್ ಉಂಟತೆ ಅವಗೆ ತೊಂದಿನಿ ಒಗ್ಗರಣೆ ಬಜ್ಜಿಲ್ ಹತ್ತು ಒಗ್ಗರಣೆ ಬಜ್ಜಿಲ್ನೆಕ್ಕೆ ಎಡ್ಡೆ ಪೂಜಿ ಬೆಲ್ಲ ತಾರಾಯಿ ಪಾಡ್ದು ಮುರೇಪು ಅತ್ತೆ ಅವೇ ಬಜ್ಜಿಲಿ ಗೆತ ನೋಡು. ಬಜ್ಜಿಲ್ ಮುರಿತದ್ಲ ರೆಡಿ ಆಂಡ್ ಕಡ್ಲೆ ಬಜ್ಜಿಲ್ ರೆಡಿ ಆತೀನಿ ಒಂಜಿ ಪ್ಲೇಟಿಗೆ ಪಾಡುವೆ ಅನಿದ್ದೆ. ದುಂಬು ನಮಕ್ ಇಲ್ಲಡೆ ಏನಲ್ಲ ಒಂಜಿ ಫಂಕ್ಷನ್ ಆಪುಂಡ ಕಾಂಡೆಗ್ ಕಡ್ಲೆ ಬಜ್ಜಿಲಿ ಜಾಸ್ತಿ ಅದು ಮಲ್ತೊಂದಿತ್ತೇರು ಇತ್ತೆ ಮಸ್ತ್ ಬೇತೆ ಬೇತೆ ವೆರೈಟಿದ ನಮ್ಮನ ಫುಡ್ ಪೂರ ಚೇಂಜ್ ಆತಿ ನೆಟ್ ಹೆಸರದಿತ್ತೆ ಕಮ್ಮಿ ಅಂಡ ಒಂದೇ ತವರ ರುಚಿ ತೂಯಿ ನಕ್ಕಲೆಗ್ ಬೊಕ್ಕಲ ಮಲ್ಪುಗ ಪಂದ್ ಮನಸ್ಸು ಆಪುಂಡು ಆತಿ ಎಡ್ಡೆ ಆಪುಣುಂದು ಬೊಕ್ಕ ಹೆಲ್ತ್ಗ್ಲ ಮಸ್ತ್ ಎಡ್ಡೆ ಉಂದು. ಕಾಂಡೆ ಬಜ್ಜಿ ಬಂಜಿಗೆ ಕಡ್ಲೆನ ಬೊದ್ದುಲ ದೀಪೇರು ಅವಳ ಮಸ್ತ್ ಚೆನ್ನಾಗಿ ತಿನ್ಪೇರು ಮಸ್ತ್ ಎಡ್ಡೆ ಆಪುಣದು ನಮ್ಮನ ಮತ್ತೆ ಬಾಡಿ ಫಿಟ್ ಆಪುಂಡು ಬಂದು ಕಡಲೆ ಬಜ್ಜಿಲೆ ರೆಡಿ ಆತನೆ ನಿಕ್ಕುಲ್ಲ ಇಂಚ ಟ್ರೈ ಮಲ್ಪಲೆ ಬೊಕಾನಿಕಲ್ಲ ಇಂಚ ಅನ್ಪಂದಿಂಕೆ ಕಮೆಂಟ್ ಮಲ್ಪನ್ಲೆ. ಒಂದು ವಿಡಿಯೋ ಇಷ್ಟ ಅಂಡ ಒಂಚೂರು ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ ಶೇರ್ಲ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಂಗ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಓಕೆ ಬಾಯ್.